ದುಬೈ ಇಂದು ಭಾರಿ ವಿಶೇಷವಾದ ಒಂದು ಸಂಘಟನೆ ದಾಯಕನ ಮುಲ್ಪದ ಜೋಕ್ಲೇನೆ ತಯಾರು ಮಾಡ್ತದ್ದು ಯಕ್ಷಗಾನ ಕಲ್ಪನೆ ಅವಲ ಇಂಗ್ಲಿಷ್ ಮೀಡಿಯಂದ ಜೋಕ್ಲೇನೆ. ವೆಲ್ಕಮ್ ಬ್ಯಾಕ್ ಟು DEECHU ವೆಂಚಲೂರು ಕುಳಕುಲ ಇನಿ ಯಕ್ಷೋತ್ಸವ 2022 ಪಂಪಿನ ಒಂಜಿ ಮಲ್ಲ ಕಾರ್ಯಕ್ರಮ ನಡೆಪರಂಡು ಐಕ್ ಪೊದ್ದಾಡ್ದೇನು ನಮ್ಮ ಸತೀಶ್ ಪಟ್ಲ ಮೇರ್ಲ ಬರಂದುಲ್ಲೇರು ಅರನ್ ತೂವೋಡು ಅರನ್ ಮೀಟ್ ಔಟ್ ಬಂದು ಆಸೆಡುಲ್ಲ ಹೋಯಿ ಸೀದಾ ಶೇಖ್ ರಶೀದ್ ಆಡಿಟೋರಿಯಂ ದುಬೈ ಇಂಡಿಯನ್ ಹೈಸ್ಕೂಲ್ ಅಡೆ ಪೋದನಿಗೆ ದಿಕ್ವೆ ದಾದಮಾತ ನಮ್ಮ ಯಕ್ಷಗಾನ ಕಾರ್ಯಕ್ರಮ ಹೆಂಚೆ ನಡಪುಂಡು ಮೂಲು ದುಬೈಡ್ ವಾ ರೀತಿ ನಡಪುಂಡು ನಿಕ್ಲೆ ಮಾತ ತೋಜಿಪಾಗ ಎನ್ನ ಪ್ರಯತ್ನ ತೂಕ ಜತ್ತೆ ಬಸ್ ಜತ್ತದು ಇತ್ತಂಜಿ ಆಜಿ 5-4 ನಿಮಿಷದ ನಡಪೆರಂಡು ಹೆಂಗೆ ನಡೆದು ಬೊಕ್ಕ ಅವ್ಳು ಎಂಟ್ರೆನ್ಸ್ ಸ್ವಲ್ಪ ದಿಗ್ಗ ಪೋಯ್. ಎತ್ತಿಯ ಟಿಕೆಟ್ ತಂದೆ ಬೊಕೊಂದು ಚಾಲ ಕೊರಿಯರು ಏನು ಗೊತ್ತಿಲ್ಲ ಸಾತಾರು ಬಂದ ಮೇಲೆ ಪ್ರಶಾಂತನ್ನೇ ಎಂಕಲ್ನ ನೇತ ಡಾಬಾ ರೆಸ್ಟೋರೆಂಟ್ ಓನರ್ ಐದರು. ಥ್ಯಾಂಕ್ ಯು ಪ್ರಶಾಂತನ್. ನಮ್ಮೊಟ್ಟಿಗುಲ್ಲೇರು ರಮಾನಂದ ಕುಮಾರ್ ಕಾಪು ಆಡ ಒಂಜಿ ಯಕ್ಷಗಾನದ ಬಗ್ಗೆ ಏಪ ಸ್ಟಾರ್ಟ್ ಆಯ್ನಿ ಬೊಕ್ಕ ಇತ್ತೆ ತರಬೇತಿ ಮುಂದೆ ಜೋಕ್ಲೆ ತರಬೇತಿ ಕೊಡ್ದುಲ್ಲೇರು ಐತ ಬಗ್ಗೆಲ್ಲ ವಿವರಣೆ ಕೊಡ್ಪೇರು ಎಲ್ಲಿ ಮಟ್ಟದ್ದು 2004 ದುಂಬೈ ಸ್ಟಾರ್ಟ್ ಆದನು ದುಂಬುದಾಗ ಮಲ್ತಿರ್ತೇರು ಬಟ್ ಅವು ಕಂಟಿನ್ಯೂ ಆನ್ ತಗೊಂಡು ಓಕೆ ಅಬೌಟ್ ಪಟ್ಟಿತ್ತೆ 20 years ಪುಟ್ಟ ಆವಂಬತ್ತು ಪ್ರತಿ ವರ್ಷ ಆವತ್ತು ಕೋವಿಡ್ ನಡು ಕೋವಿಡ್ ಪಂಡ ಮತ್ತೆ ಬ್ರೇಕ್ ಆಂಡು 2 ವರ್ಷ ಬಟ್ ದಿನ ವಾಪಸ್ ಬಾರಿ ಎಡ್ಡೆ ರೀತಿ ನಡ್ತಂದು ಮುತ್ತ ಕಟಿಲ ಅಮ್ಮನ ಸಹಕಾರ ಅದು ಜನ 3 ದಿನ ಬರೋದಿಲ್ಲ ಮಸ್ತ್ ಸಹಕಾರ ಕೊಡುತ್ತದೆ ಮಸ್ತ್ ಡೆತ್ ಬಗ್ಗೆ ಆಟನ ಕೇಂದ್ರ ಬರ್ಪುನಕ್ ಮಸ್ತ್ ಬಾರಿ ತುಳುನಾಟದಲ್ಲಿ ಆಟ ಮಲ್ತೊಂದುಲ್ಲೇರಿಗೆ ಬಂದ ಕೇಂದ್ರ ಬಾರಿ ಖುಷಿ ಅನ್ ಜನಕ್ಕೆ ಇತ್ತನೆ ತೂಂದು ಆಲ್ಮೋಸ್ಟ್ ತೂಂದಿಲ್ಲ ಬಾರಿ ಕ್ಲೌಡ್ ಫುಲ್ ಟಿಕೆಟ್ ಶೋಲ್ಡ್ ಔಟ್ ಆಂದು ಮಸ್ತ್ ಮಸ್ತ್ ಖುಷಿ ಅಂಡ್ ದಯಮಾಡಿ 2 ವರ್ಷ ಬ್ರೇಕ್ ಆದಲ್ಲ ಈತ ಜನ ಎಂಗಳಿಗೆ ಸಪೋರ್ಟ್ ಕೊರಿ ಸ್ಪಾನ್ಸರ್ ನಕ್ಲಾಡು ಮಸ್ತ್ ಜನ ಎಂಗಲ ಹೊಸದು ಗೆಸ್ಟ್ ಆದ ಪಟ್ಲ ಬೈದೆ ಮಸ್ತ್ ಜನ ಬೈದೇರಿ ಆಲ್ರೆಡಿ ಪೂರಾ ಮೀಡಿಯಾಟ್ಲಿ ಇಶ್ಯೂ ಆಗುತ್ತದೆ ಜನಗಳಿಗೆ ಮಸ್ತ್ ಎಂಗಳಿಗೆ ಸಪೋರ್ಟಿಂಗ್ ಮಸ್ತ್ ಖುಷಿ ಮಸ್ತ್ ಉಂಡು ಬೊಕ್ಕ ಪಿರಂಜಿ ವಿಷಯ ಬಂಡ ಮುಲ್ಪ ಜೋಕ್ಲೆ ತರಬೇತಿ ಕೊರೊಂದುಲ್ಲ ತರಬೇತಿ ಬಂಡ ಎಂಗಳು ಫ್ರೀ ಆಫ್ ಕಾಸ್ಟ್ ಯಕ್ಷಗಾನ ಕಲ್ಪೊಂದುಲ್ಲ ಮುಲ್ಪ ಪ್ರತಿಯೊಂದು ಜೋಕ್ಲೆಗ್ಲ 5 ಪೈಸೆ ಎಂಕಲ್ ತಲಾಕೆ ತಂದಿಜ್ಜ ಬಂಡ ಎಂಗಲೆ ಒಂಜಿ ಯಕ್ಷಗಾನ ಒರಿಯೋಡು ನನ್ನ ಇಲ್ಕೆಗ ಅವು ಯಕ್ಷಗಾನ ಬರೋಡು ಬಂದ್ಬಿಡ ಸರಿ ಜೋಕ್ಲೆಗಿತ್ತ ದಾಲ ಗೊತ್ತು ಎಂಗಳಿಗೆ ಬಾರಿ ಖುಷಿ ಆವೊಂದು ಜೋಕುಲ ಬಾರಿ ಹುಮ್ಮಸ್ಸು ಬರೋದಿಲ್ಲ ಎಂಗಲೆ ಆಟ ಕಲ್ಪೋಡು ಎಂಕಲ ಆಟದ ಒಯ್ಪೋಡು ಇಂಚಿನ ನಮ್ಮ ಪಟ್ಲ ಸತೀಶ್ ಶೆಟ್ರು ಏನು ಆಟ ಮಸ್ತ್ ದುಬ್ಬುಕೊಂಡೊಂದಿಲ್ಲ ಅದು ದುಬೈಡ್ಲ ಒಂಜಿ ಜೋಕುಲೆಗೆ ಒಂಜಿ ಅಭಿಡ್ತ ತಿಕ್ಕನಾಗ ಒಂಜಿ ಬಾರಿ ಖುಷಿ ಆಪುಂಡು ನಾನು ಫ್ರೀ ಆದ ಎಂಕಲ ಒಂಜಿ ಆಟ ಕಲ್ಪೋರು ಸರಿ ಈ ಆಟದ ಒಂಜಿ ತುಳುನಾಡದ ಒಂಜಿ ಕಲ್ಚರ್ ನಾನು ಪಿರಾಗು ಆಟ ಬಂದ್ಬಿಡೋದು ಗೊತ್ತಾವಡ ಖಾಲಿ ಟಿವಿ ಇಡ್ತದೆ ಜನಕ್ಕೂ ಎಂಜಾಯ್ ಮಾಡ್ತಾರೆ ಪೂರ ಅಬ್ರಾಡ್ ಮಸ್ತ್ ಕಂಟೆಂಟ್ ಬರೋ ಜನಕ್ಕೂ ಇನ್ನು ಕಾಲದ ದಿನೊಟ್ಟು ಇಂಚಿನ ಒಂಜಿ ಆಪೋಸಿಟ್ ತಿಕ್ಕಲು ಬಾರಿ ಕಷ್ಟ ಬಟ್ ಬಾರಿ ಖುಷಿ ಪಡೋದಿಲ್ಲ ಬಾರಿ ಶೋಕದ ವಿಚಾರ ಬಂಡರು ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ಸ್ ಯಕ್ಷಧ್ರುವ ಗಾನ ಸಾರಥ್ಯ
ಸತೀಶ್ ಪಟ್ಲ ಉಳ್ಳೇರು ಬೊಕ್ಕ ಶ್ರೀ ನಮ್ಮ ಕೌಶಿಕ್ ರಾವ್ ಬೊಕ್ಕ ಅಮೃತಾಡಿಗೆ ಉಳ್ಳೇರು ಓಕೆ ಬೊಕ್ಕ ದೀಪಕ್ ರಾವ್ ಪೇಜಾವರ್ ಉಳ್ಳೇರು ಬೊಕ್ಕ ಸವಿನಯ ನೆಲ್ಲಿ ತೀರ್ಥ ಉಳ್ಳೇರು ಐತೊಟ್ಟಿಗೆ ಗಂಗಾಧರ್ ಡಿ ಶೆಟ್ಟಿಗಾರ್ ಕಿನ್ನಿಗೋಲಿ ನಿತಿನ್ ಕುಂಪಾಲ ಊರುದು ಬತ್ತಿನ ನಮ್ಮ ಮುಖ್ಯ ಅತಿಥಿ ಬೊಕ್ಕ ಅಂಚನೆ ನಮ್ಮ ಮುಲ್ತ ಶೇಖರ ಡಿ ಶೆಟ್ಟಿಗಾರನ ನಿರ್ದೇಶನಡು ಬೊಕ್ಕ ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜ ಮೇರ್ನ ಮುತಾಲಿಕೆಡು ಸರಿ ಒಂದು ವರ್ಷ ಪ್ರತಿ ಆಪುಂಡು ಕೊರೋನಾ ಬತ್ತಿನ ಹತ್ರ 2 ವರ್ಷ ಆಯ್ತು 2 ವರ್ಷ ಆಯ್ತು 2 ವರ್ಷ ಆಯ್ತು ಅಂಚೆ ಅದಕ್ಕೆ ಒಂದು ಒಂಜಿ ಕೊರೋನಾ ಪೂರ ಮುಗಿನೊಕ್ಕಂದು ಒಂಜಿ ಎಂಕ್ಲನ್ ದುಬೈದ ಫಸ್ಟ್ ದ ಪ್ರೋಗ್ರಾಮ್ ಒಂಜಿ ಕುಸಿತ ಒಂಜಿ ವಿಷಯ ಚೌಕಿದ ಪೂಜೆದ ಬಟ್ಟಿ ಎರಡು ಮತ್ತೆ 6 ಎಂಕಲ್ಡ ಬಾಕಿ ನೋಡಿ ಅರ್ಧ ಬಾಯಿಗೆ ನಿಂತ್ಕೊಂಡು ಅವರು ಖುಷಿ ಸರಿ ಎರಡು ಬಾಕಿ ನಿಂತ್ಕೊಂಡು ಸರಿ ಎಂಕಲ್ನ ಪಟ್ಲ ಐದು ದುಮ್ಮಲ ಎಂಕಲ್ನ ಯಕ್ಷಗಾನದ ಎಡ್ಡೆ ರೀತಿ ನಡೆದೋಗಿರ್ತೀನಿ ಐತ ಪೂಜೆ ಆದ ಯಾನ ಒಕ್ಕ ಶಾಸ್ತ್ರಗಳು ಒಕ್ಕ ನಮ್ಮ ವಾಸ್ತವ ಭಟ್ರು ವಿನ್ಯಾಸದ ಮತ್ತು ಒಟ್ಟು ಸೇರಿದ್ರು ಕೊಡೋದು ರೀತಿಗಳು ಪೂಜೆ ಮಾತ್ರ ಮತ್ತೊಂದಿಲ್ಲ ಎಂಕಲ್ ನೋಡ್ತದೆ ಸೇರಿದ್ರು ಸಹಕಾರ ಕೊಡ್ದು ಅಪ್ಪ ಮತ್ತು ಸಹಕಾರ ಕೊಡ್ದು ಭಾರಿ ರೀತಿ ಅಲಂಕಾರ ಮಾಡ್ತದೆ ಊರದ ಲೆಕ್ಕನೆ ಮಾಡ್ತಾರೆ ಹೆಂಗೆ ಬಂದು ಪ್ರಯತ್ನ ಅದು ಊರದ ಎನ್ವೈರೆಂಟ್ ದುಬೈಡ್ ಮತ್ತು ಎಲ್ಲ ಒಂಜಿ ದಿನ ಖುಷಿ ಆಗುತ್ತೆ ಊರು ಗೊತ್ತಿಲ್ಲಕ್ಕ ಅಂಚಾರ ಹಿಡ್ದಾರ ಆ ಎನ್ವೈರ್ಮೆಂಟ್ ಕೊಂಡು ಬಂದರೆ ಹೆಂಗೆ ಇಂಕಲ್ಲ ಊರು ಹಿಡಿತಿನಾಗು ಹೆಂಗೆಲ್ಲ ಒಂಜಿ ಉತ್ಸಾಹ ಪೂಜೆ ಬರ್ಬೋದು ಆ ಒಂಜಿ ಎನ್ವೈರ್ಮೆಂಟ್ ಕಂತದ್ದು ಜನಕ್ಕಲಿಗೆ ಏನೋ ಕಟೀಲ್ದ ಒಂಜಿ ಎನ್ವೈರ್ಮೆಂಟ್ ಬರ್ತಂಡ ಭಾರಿ ಒಂಜಿ ಖುಷಿ ಆಗುತ್ತೆ ಅಂಚ ಜನಕ್ಕಲಿಗೆ ಇನ್ನೂ ಒಂದೊಂಜಿ ನಮ್ಮ ಒಂಜಿ ಟ್ರೆಡಿಷನಲ್ ಒಂಜಿ ಆಟ ಯಕ್ಷಗಾನ ಒಂದಿನ ಇಂಥ ಮಕ್ಕಳೇರು ಬರ್ತದೆ ಕೆಲವು ವರ್ಷ ಬರ್ತದೆ ಶೇಖರ್ ಶೆಟ್ಟಿ ಯಾರದೆಲ್ಲ ಟ್ರೈನಿಂಗ್ ಬರೋದಿಲ್ಲ ನನ್ನ ಮಗಲ್ಲ ಇರ್ತದೆ ಅಂದೆ ಉಪಸನ ಅಂಚ ನಾರ್ಮಲ್ ಅಂಜಿ ಟ್ರೈನಿಂಗ್ ಮಾಸ್ಟರ್ ಎಡ್ಡ ರೀತಿಯಲ್ಲಿ ಜೀವನ ಟ್ರೈನಿಂಗ್ ಬರೋದು ಎಡ್ಡ ಟೀಮ್ ಅಲ್ಲಿ ನಡೀತಾ ಇತ್ತ ಅವ್ರದ ಬೇರೆ ಜನಗಳು ಹೊರಡೊಂದು ಇದ್ದಿತ್ತು ಮುಂತಾಗಲೇ ಭಗವತೇನು ಅಂಚಾದು ಸೊ ಅಂಚಾದು ಮಾತ್ರೆಗಳ ದೇವರು ಎಡ್ಡೆ ಹೊಂಟದ ದೇವಿ ಎಡ್ಡ ರೀತಿ ಇದೆ ಮಗಳಿಗೆ ಮುಂಚೆನೆ ನಿತ್ಯ ನಿರಂತರ ನಡೆದೋದು ಕೊಡುವಂತಿನ ಆಶೆ ಧನ್ಯವಾದಗಳು ಪ್ರೋತ್ಸಾಹ ಕೊಡುವಂತಹ ನಮ್ಮ ಆತ್ಮೀಯರಾಗಿರುವಂತಹ ಶ್ರೀಯುತ ಗಣೇಶ್ವರರು ವೇದಿಕೆ ಬಗ್ಗೆ ಕೇಳಿಕೊಳ್ಳುತ್ತಿದ್ದೇನೆ. ನಂತರ ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ವರಹ ರೂಪ ಇವರು ಕೂಡ ವೇದಿಕೆ ಬರಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ನಮ್ಮೊಂದಿಗಿದ್ದಾರೆ ಶ್ರೀಯುತ ಹೆಬ್ಬಾರ್ರವರು. ಎಲ್ಲ ಅತಿಥಿಗಳನ್ನ ಇನ್ನೊಮ್ಮೆ ಯಕ್ಷಗಾನಾಭ್ಯಾಸ ತರಗತಿಗಳ ಪರವಾಗಿ ತುಂಬ ಹೃದಯದಿಂದ ಸ್ವಾಗತಿಸಿ ಈ ಕಾರ್ಯಕ್ರಮವನ್ನ ಜ್ಯೋತಿಯನ್ನ ಬೆಳಗುವ ಮೂಲಕ ಶುಭವನ್ನ ಕೋರಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಈವಾಗಲೇ ಶ್ರೀ ಮಹಾಗಣಪತಿ ಹಾಗೂ ಕಟೀಲು ದುರ್ಗಾ ಪರಮೇಶ್ವರಿಯ ಪೂಜೆಯ ಮೂಲಕ ಚೌಕಿ ಪೂಜೆಯನ್ನು ಮಾಡಿಕೊಂಡು ಈ ಕಾರ್ಯಕ್ರಮವನ್ನು ಆರಂಭಿಸಿದ್ದೇವೆ. ದಯವಿಟ್ಟು ಎಲ್ಲರೂ ಸೇರಿ ಈ ಕಾರ್ಯಕ್ರಮಕ್ಕೆ ಶುಭವನ್ನ ಹಾರೈಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ ಬಂಧುಗಳೇ. ನಮ್ಮ ಇವತ್ತಿನ ಮುಖ್ಯ ಭಾಗವತರು ಸತೀಶ್ ಅಣ್ಣ ದಯವಿಟ್ಟು ವೇದಿಕೆ ಬರಬೇಕು ಕೇಳಿಕೊಳ್ಳುತ್ತೇನೆ. ಸತೀಶ್ ಅಣ್ಣ, ಸತೀಶ್ ಬಣ್ಣ ದಯವಿಟ್ಟು ಜೋರಾದ ಚಪ್ಪಾಳೆ. ಮನೆಗೆ ಬಂದಿರುವಂತಹ ಎಲ್ಲ ಅತಿಥಿಗಳಿಗೋಸ್ಕರ ಒಂದು ಜೋರಾದ ಚಪ್ಪಾಳೆ. ಎಲ್ಲರೂ ಸೇರಿ ಈ ನಡೆಯುವಂತಹ ಪುಣ್ಯ ಕಥಾ ಪ್ರಸಂಗಕ್ಕೆ ಶುಭವನ್ನ ಹಾರೈಸಿದ್ದಾರೆ.
ನಮ್ಮ ದುಬೈ ಯಕ್ಷಗಾನ ತರಬೇತಿದವರಿಗೆ ಅಭ್ಯರ್ಥಿ ಮೆಂಬರ್ ಆ್ಯಂಡ್ ನಮ್ಮ ಜೋಕುಲಿಕ್ಕೆ ಭಾರಿ ಖುಷಿ ಭಾರಿ ಇಂಟ್ರೆಸ್ಟೆಡ್ ಒಂದು ಪ್ರಾಕ್ಟೀಸ್ ಕೂಡ ಮಾಡ್ಕೊಂಡಿದ್ದಾರೆ. ಆ್ಯಕ್ಚುಲಿ ಪಂಡ ಒಂದೊಂದು ಕಲಿನ ದುಮ್ಮುಕೊಂಡು ಬೊಕ್ಕ ಆಟದ ವಿಷಯಗಳು ಮಸ್ತ್ ಮಾತಾಗಲಿ ಪೌರಾಣಿಕವಾದ ನಿಜನೇ ದಾಲೆಜ್ಜಿ ತೋರಂಡ ಪಿಕ್ಚರ್ ಮತ್ತು ತೋರ ಬಾಡಿಗೆ ದಾಲ ಇದೆ ಪೌರಾಣಿಕ ಸರಿ ಆ್ಯಂಡ್ ಆಟದ ವಿಷಯದ ತೋರ ಒಂದಾಗ ಇರಗೆ ಜೋಕುಲಿಗೆ ಈತಿ ಹಿಂಗೆ ತಿಕ್ಕೊಂಡು ಬಂಡ ಪ್ರತಿ ಒಂದು ಇತ್ತು ತೋರ ಒಂದು ಎನ್ನ ಜೋಕುಲಿಗೆ ಎನ್ನ ಜಾಸ್ತಿ ಗೊತ್ತುಂಟು ಪೂರ ಪೌರಾಣಿಕದ ವಿಷಯ ಇನ್ನತ್ತು ಜೋಕುಲಿಂದ ನಮ್ಮ ನೆಕ್ ಸೇರ್ಸಾಡ ನಮ್ಮ ಸಂಸ್ಕೃತಿ ಊರಿಪಾರ ಸಾಧ್ಯ ಒಂದು ಚಾನ್ಸ್ ದೇಶ ದಾಲೆ 2006 ಮೂಲ ದುಬೈ ಬತ್ತಿನ 2014 ವರ್ಷ ಸುಮಾರು ಆಲ್ಮೋಸ್ಟ್ 20 ಜೋಕುಲು ಮುಟ್ಟ ಮಾತಿನ ಸಪೋರ್ಟ್ ಬೋರ್ಡ್ ಸಪೋರ್ಟ್ ಒಂದು ನಲ್ಲ ಬೋರ್ಡ್ ಕಮ್ಮಿ ಮಸ್ತ್ ಖುಷಿದ ವಿಷಯ ಪಂಡ ಯಾನು ಯಾಪದಿಂದ ಏನೊಂದಿತ್ತು ಹೆಂಗಾರು ತಿಕ್ಕೋಡು ಬಂದು ತಿಕ್ಕಿದೇರು ಇಂಕ್ಲ ಯಕ್ಷದುರ್ವ ಸತೀಶ್ ಸರ್ ಪಟ್ಲ ಸರ್ ನಮಸ್ತೆ. ನಮಸ್ಕಾರ ಸರ್ ಈರು ವರ್ಷ ಪ್ರತಿ ವರ್ಷ ಈಗ ಬರೋದಿಲ್ಲ ಬನ್ನಿ ಅನ್ಕೆ ಏನಂದ್ರೆ ಬೊಕ್ಕ 2 ವರ್ಷ ಈ ಕೊರೋನಾ ಬತ್ತಿನ ಹತ್ರ ಆಯ್ಜಿ ನಮಕ್ ಈರು ಈ ಮುಲ್ಪ ದುಬೈ ಆಪನ ಯಕ್ಷಗಾನದ ಬಗ್ಗೆ ಬೊಕ್ಕ ನಮ್ಮ ಓವರಾಲ್ ನಮ್ಮ ಉಡುಪಿದವರು ದಕ್ಷಿಣ ಕನ್ನಡದವರು ಐತ ಬಗ್ಗೆ 2 ಪಾತ್ರ ಬರೋದು ದುಬೈಗೆ ಬರ್ಪಣೆ ಮಂಡನೆ ಮಸ್ತ್ ಖುಷಿ ಪಂಡ ಯಕ್ಷಗಾನದ ಒಂಜಿ ಕೇಂದ್ರ ಮುಲ್ಪ ಈ ಯಕ್ಷಗಾನ ಅಭ್ಯಾಸ ತರಗತಿ ದುಬೈ ಇಂದು ಬಾರಿ ವಿಶೇಷವಾದ ಒಂದು ಸಂಘಟನೆ ದಾಯಕೇಂದ್ರ ಮುಲ್ಪದ ಜೋಕ್ಲೇನೆ ತಯಾರು ಮಲ್ತದ್ದು ಯಕ್ಷಗಾನ ಕಲ್ಪನೆ ಅವಲ ಇಂಗ್ಲಿಷ್ ಮೀಡಿಯಂದ ಜೋಕ್ಲೇನೆ ಅಕ್ಲೆ ಆಕ್ಚುಲಿ ಕನ್ನಡ ಓದಿರ್ಲ ಬರ್ಪುಜಿ ಅಂಚನ ಜೋಕ್ಲಿಗೆ ಒಂದು ಯಕ್ಷಗಾನ ಕಲ್ಪದ ಅಕ್ಲೆ ಟೀಮ್ ಹಿಡಿದು ಒಂದು ಯಕ್ಷಗಾನ ಮಲ್ಪವನಿಂದ ಪಂಡ ರಿಯಲಿ ಗ್ರೇಟ್ ಯಕ್ಷಗಾನದ ಇತಿಹಾಸದ ಪುಟ್ಟು ಸೇರಳ ಏನಿನ ವಿಷಯ ಈ ಅಭ್ಯಾಸ ತರಗತಿದ ಮಾತ ಬಂಧುಗಳಿಗೆಲ್ಲ ಏನು ದುಂಬತ್ತಾದ ದಿನೇಶ್ ಶೆಟ್ಟರು ಕುಟ್ಟಿಂಜ ಬುಕ್ಕಾಗ್ಲೆ ಇಡೀ ಬಳಗ ಶೇಖರ್ ಡಿ ಶೆಟ್ಟಿಗಾರ ಅವಡ ಬಗ್ಗೆ ಇಡೀ ಬಳಗಗೆ ಹೃತ್ಪೂರ್ವಕವಾಗಿ ಈ ಮೂಲಕ ಅಭಿನಂದನೆ ಸಲ್ಲಿಸವುದಲ್ಲೇ ಮಲ್ಲ ಎಫರ್ಟ್ ಪಂಡಂದು ಪ್ರತಿ ಊರಲ್ಲಿ ಯಕ್ಷಗಾನದ ವೃತ್ತಿ ಕಲಾವಿದರಲ್ಲ ಹವ್ಯಾಸಿ ಕಲಾವಿದರಲ್ಲ ಇಂಚಿನ ಮತ್ತೆ ನೆನಪುದಿವು ಇಂಚಿನ ಜಾಗೇಡ್ ಮಾತ ಇದು ಕ್ರಿಟಿಕಲ್ ಸಿಚುವೇಶನ್ ಈ ಜೋಕ್ಲಿ ಗೀತೆ ಕಲ್ಪದ ಪ್ರಾಕ್ಟೀಸ್ ಕುರಿತು ಪರಿಪೂರ್ಣమైన ಇಡೀ ಇನಿತ ಶ್ರೀದೇವಿ ಲಲಿತೋಪಖ್ಯಾನ ಪ್ರಸಂಗ ಇಂದು ಒಂಜಿ ಮೇಳದಕ್ಲೆಗಿಲ್ಲ ಒಂಜಿ ನಮ್ಮ ಊರಿಡಿತ್ತನ ಒಂಜಿ ಸಮರ್ಥ ಮೇಳದಕ್ಲೆಗಿಲ್ಲ ಗೊಬ್ಬರ ಅಸಾಧ್ಯವೇ ಅಂಚಿನ ಪ್ರಸಂಗ ನೀ ಜೋಕುಲ ಮೂಲಕ ಗೊಬ್ಬರ ಪಂಡ ರಿಯಲಿ ಐನ್ ಅಪ್ರಿಶಿಯೇಟ್ ನಾವು ಮಲ್ಪಡೆ ಬೊಕ್ಕ ಬೇತೆ ಊರುಳ್ಳ ಯೂತ್ಸ್ ಬರೋದಿಲ್ಲ ಇಂದು ನಿಜವಾದ ಮಲ್ಲ ವಿಷಯ ಯಕ್ಷಗಾನ ಅವು ಬರಡೈನ ಕೇವಲ ನಮ್ಮ ಮಾತಲ ಬೋರ್ಡ್ ನಂಗೆ ಪರಂಪರೆಗಳ ಬೋರ್ಡ್ ಮಾತಲ ಬೋರ್ಡ್ ಬಟ್ ಯೂತ್ಸ್ ಬರೋಡು ಯೂತ್ಸ್ ಬತ್ತಿ ನಮ್ದು ಬುಳೇರ ಸಾಧ್ಯ ಅಂಚನ ಉಳಿತ ಬರೋದುಂಟು ವರ್ಲ್ಡ್ ವೈಡ್ ಬರೋದುಂಟು ಅಮೇರಿಕಾ ಅವಡು ಲಂಡನ್ ಅವಡು ಮಾತಾಡಿಕೆಲ್ಲ ಬರೋದುಂಟು ಅಂಚ ನನಾತ್ ಯಕ್ಷಗಾನ ಉರಿಪ್ಪುಡು ಬಟ್ ಬುಳಿಯೋಡು ನಂಗೆ ಮುಖ್ಯವಾದ ಆ ಬುಳಿಪ್ಪುನಲ್ಪ ಯೂತ್ಸ್ ದ ಸಹಕಾರ ಮಸ್ತ್ ಬೋರ್ಡು ಅಂಚ ನನಾತ್ ಯೂತ್ಸ್ ಬಲೆ ನಮ್ಮ ನಮ್ಮ ಇಂಡಿಯಾದ ಒಂದು ಭಾರಿ ಶೋಕದ ಒಂದು ಕಲೆ ಮಾತೆಲ್ಲ ಸೇರಿದ ಉರಿಪ್ಪ ಈ ಮೂಲಕ ಈ ಬ್ಲಾಗ್ದ ಮೂಲಕ ಥ್ಯಾಂಕ್ ಯು ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜ ವರ್ಷದ 2022 ಯಕ್ಷೋತ್ಸವ ಕಾರ್ಯಕ್ರಮ ಬಾರಿ ಪೊರ್ಲಾಗ್ತದೆ ಮಸ್ತ್ ಜನ ಬೈದಾರೆ ಪಬ್ಲಿಸಿಟಿ ಎಲ್ಲ ಮಸ್ತ್ ಆಗ್ತದೆ ನನ್ನ ಇತ್ತೆ ಆಕ್ಚುಲಿ ಇನ್ನು ಶನಿವಾರ ಆತೆ ನನ್ನೆಲ್ಲ ಕ್ರೌಡ್ ಮಸ್ತ್ ಎಂಗ್ಲು ಎಕ್ಸ್ಪೆಕ್ಟ್ ಮಲ್ತದಲ್ಲ ಅಂಚ ಈ ಸಾರಿದ ಕಾರ್ಯಕ್ರಮ ಉಂಟಾತೆ ಎಂಗ್ಲಿಗೆ ನಿಜವಾದ ಒಂಜಿ ಬೆಸ್ಟ್ ಪ್ರೋಗ್ರಾಮ್ ಅಂತ ಎಂಗ್ಲೆ ಜನಸಂಖ್ಯೆ ಬಾರಿ ಜನಸಂಖ್ಯೆ ಎಂಗ್ಲು ಸಾಧಾರಣ ಒಂಜಿ ಸಾವಿರ ಜನ ಎಕ್ಸ್ಪೆಕ್ಟ್ ಮಲ್ತದಲ್ಲ ಅದಕ್ಕೆ ಮೇನ್ ಕಾರಣ ಅದೇ ಎಂಗ್ಲ
ಆಟ ಬಾರಿ ಶೋಕಡೆ ಅವನುಂಡು ನಮಗೆ ಬಸ್ ಇಜ್ಜಿ ಲೇಟ್ ಆಂಡ ಗಂಟೆ ಎತ್ತೆ ಆಂಡ್ ವರ್ಮ ಆಂಡ್ 10 ಗಂಟೆ ಮುಟ್ಟ ಬಸ್ ಉಂಡು ಏನು ಬೇಗ ಪೋಂದಿಲ್ಲ ಇಂಕಲ್ ಅನ್ನೇರು ಇಲ್ಲೇರು ಲಾಸ್ಟ್ ಒಂಜಿ ಅಭಿಪ್ರಾಯ ಪಲ್ಲೆನ್ನರು ಎಕ್ಸ್ಪೆಕ್ಟೇಷನ್ ಇತ್ತು ಜನ ಈತ ಆವಡು ಅಂದು ಅವು ಎಂಕುಲು ಎಟ್ ಸಕ್ಸಸ್ ಆತ ರೀಚ್ ಆತ ಪ್ರೋಗ್ರಾಮ್ ಬಾರಿ ಶೋಕ ಆವೊಂದುಂಡು ನಲ್ಲ ಒಂಜಿ 2.5 ಗಂಟೆದ ಪ್ರೋಗ್ರಾಮ್ ಆಯರುಂಡು ಆಯ್ತೈತೆ ನನೊಂಜಿ ಸಭಾ ಕಾರ್ಯಕ್ರಮ ನಡುದು ವನಸ್ ಪೂರ ಅದು ನನದ ಪನ್ನ ಕ್ಲೈಮ್ಯಾಕ್ಸ್ ಬಂತು ಕ್ಲೈಮ್ಯಾಕ್ಸ್ ನಾನು ಇಂಟರ್ವಲ್ ಬೊಕ್ಕ ಮಲಮಲ ದಿಗಿನ ದಕ್ಕಲು ಅವು ನನ್ನ ಲಕ್ಕು ಅಂದ ರಿಯಲಿ ಒಂದು ನನ್ನ ಐದು ಏರು ಲಕ್ಕರವಲ್ಲಿ ಪೂರ ಕಂಟಿನ್ಯೂ 15 ಗಂಟೆ ತೂದು ಪೂರ ಆಶೀರ್ವಾದ ಮಂತದು ಬರ್ಪೇಸ ನನ್ನ ಇಂಚಿನ ಪ್ರೋಗ್ರಾಮ್ ಅದು ಮಸ್ತ್ ಜೋಕುಲು ಕಲ್ಪನಾ ಪೂರ ಜೋಕುಲು ಏರ್ಲ ಊರ್ದ ಆರ್ಟಿಸ್ಟ್ ಏರ್ಲ ಇಜ್ಜಿ ಒಂಜಿ ಲೋಕಲ್ ಮಾತ್ರ ಭಾಗವತಿಯರು ಮಾತ್ರ ನಮ್ಮ ಊರು ತಪ್ಪದು ಪೂರ ಲೋಕಲ್ ಆರ್ಟಿಸ್ಟ್ ಪ್ರೋಗ್ರಾಮ್ ಎಟ್ಟೆ ಅವನುಂಡು ನನ್ನ ಬಾರಿ ಶೋ ಕೂಡ ಹಾಕೊಂಡು ಬರ್ಪೇಸ ಇಂಚಿನ ಪ್ರೋಗ್ರಾಮ್ ನೆರ್ದು ಗ್ರ್ಯಾಂಡ್ ಪ್ರೋಗ್ರಾಮ್ ಅನ್ಪಣ ಅಂಚಿನ ಕೊರ್ದು ದೇವರ ಎಂಕ್ಲೇನೆ ಕಾರ್ಯ ಬಂದು ಕಾಪಾಡ ನಂಚನೆ ಮಸ್ತ್ ಕಾರ್ಯ ಮಕ್ಕಳು ನಮ್ಮ ಕಾರ್ಯಕರ್ತ ಕೋಡೆ ಯಪ್ಪ ಎಂಕ್ಲು ಸಾಮಾನು ಮೆಟೀರಿಯಲ್ ಲೋಡ್ ಮನ್ಪದ ಇಂಚಿ ಇತ್ತೆ ಮುಟ್ಟಲ್ಲ ಲಾಸ್ಟ್ ಮುಟ್ಟಲ್ಲ ಪೂರ ಲುಲ್ಲೇರು ಅವು ಎಟ್ಟೆ ಜಾಪುರ ಎಂಕ್ಲೆ ಒಂಜಿ ವಿಶ್ವಾಸ ಧನ್ಯವಾದಗಳು ಮಸ್ತ್ ಖುಷಿ ಆಂಡ್ರಿ ಹಿಂಗೆ ಬರ್ತದೆ ಹಿಂಗೆ ಏರಲ್ಲ ಗುರ್ತಜ್ಜಂಡ ಆ್ಯಕ್ಚುಲಿ ಮಾತೆಲ್ಲ ಒಂಜಿ ಆಂಡಲ್ಲ ಮಸ್ತ್ ಸಹಕಾರ ಕೊರಿಯರು ಈ ಕಡೆ ಕಾಂಡದಿಂಚಿ ಅದು ಮಧ್ಯಾಹ್ನದಿಂಚಿ ಒಂಜಿ ಮಸ್ತ್ ವ್ಲಾಗ್ ಮಂತದಿಲ್ಲ ಸತೀಶನ್ನ ಹೊತ್ತೇರು ಸತೀಶನ ಪಾತೆರು ಇರೇಗಿಂಚಾನು ಇರ್ನ ಎಂಕಲ್ನ ಓಕೆ ಎಂಕಲು ವರ್ಷಲ ಪ್ರೋಗ್ರಾಮ್ ತೂಪುನಕಲು ಇರೇಗಿ ಪೊಸತ್ತಿನಾಗ ಇಂಚ ಇರ್ನ ನಮ್ಮ ಒಂಜಿ ಒಂದು ಮಾತ ಊರ್ದನೆ ಒಂಜಿ ಪನ್ಪಿರುತ್ತೆ ಊರ್ದ ಲೆಕ್ಕನೆ ಎಲ್ಲ ಕಾಂಡ್ ಖಾಲಿ ಒಂಜಿ ನಮ್ಮ ಹಾಲ್ ಇಡುಂದಿಲ್ಲ ಊರುಡು ಆಟದ ಪಿಲಕನೆ ಆಯ್ತು ಸ್ಟೇಜ್ ಮಂಟಪ ಒಂದು ನೆಕ್ ಬರ್ತಾರತೀರಿ ಡೆಕೋರೇಷನ್ ರೆಂಚ್ ಸೂಪರ್ ಆಗ್ತದೆ ಸಲ ಬರಡು ಪ್ರೋಗ್ರಾಮ್ ನೆಡ್ದು ಗ್ರ್ಯಾಂಡ್ ಮನ್ಪುನ ಕಾರ್ಯಕ್ರಮ ಉಂಟು ದೇವರ ಅನುಗ್ರಹ ನೆಡ್ದಿಲ್ಲ ಪ್ರೋಗ್ರಾಮ್ ಮನ್ಪುನ ಥ್ಯಾಂಕ್ ಯು ಬಾಯ್ ಬಾಯ್.